ಬದಲೈ ಕೊಡಿ. Olari dade kaji buona sande kaji po main fry ek dade maini nike mannike hanankarade nike atti sannidhanad. Hi Kiran Kumar, hi Superboy, hi, welcome to the live. Radhika ji, Onus and mean. Good afternoon, city, all days happy your life. Birds sound, birds ekad bartan pond, pani bani. Jor bartan pond. 85 with sar. Nike mannike halankaruni kananike ayavati sannidhanude katinada peshi brahmaramike katinada peshi brahmaramike சூப்பர் உள்ளார் ஒரு சௌக்கியம் இடம் சொல்லார் தெரியுதாதே கஜிப்போ சார் ஒரு മൈനിനിക്ക് മണ്ണിಗೆ ഹനങ്കാടുവേ ഞാൻ പൊർലാതുല്ലേ ഗഞ്ചുപ്പട് താനേ കജിപ്പിച്ചേ Honestly, that is special live owner. Honestly, me 85 Bakasar. Priti akan live ಹೊರತು ಇಡೆಗೆ ಜಂಪ್ ಆಯ್ನಾ ಪ್ರೀತಿ akan live ಹೊರತು ಅನಸು ಇರೇ ದಾದೆ ಕಿರಣ್ ಬ್ರೋ ಇರೇ ದಾದೆ ಕಜಿಪು ಒನಸಾಂಡೆ ದಾದೆ ಕಜಿಪು tom ಬಪ್ಪನಾಡು ಟೆಂಪಲ್ಡ್ ಮನಸ್ಸು ಬೇಜಾನ್ ಬಪ್ಪನಾಡು ಅಂದೆ ಇಂಚನೆ ಪೋತೀನಿ ಬಪ್ಪನಾಡಿಗೆ ಮಾತಾ ಪಾಲಿ ತಂಗಡಿಯನ್ನು ಇವರು ತಂದಿದ್ದು ಮೇಕೆ ಏರು ಕಜಿ ಪೊರಪೆ ಮಾತಾ ಪಾಲಿ ತಂಗಡಿನಪ್ಪಲು ಲೈವ್ ನಲ್ತೊಂದಿತ್ತಂಡ ಮೇಕೆ ಏರು ಕಜಿ ಪೊರಪೇರು ಎಸ್ tom ಈ ಸಂಜೆಯ ಕಾಯಿದೆ ಈ ಸಂಜೆ ಸಾಕಾಗಿದೆ ಎಸ್ ಕಿರಣ್ ಬ್ರೋ ಹಾಯ್ ಸಿಂಪಲ್ ಬಾಯ್ ಕಿರಣ್ ಬ್ರೋ ಹಾಯ್ ಪನದಿಲ್ಲೇರು
ಕಾಂಡೆ ಆದ ಇತ್ತಂಡ ಐಕ್ ಸಂಜೆ ಆಯಿನ್ ಕಾಂಡೆ ಆದ ಇತ್ತಂಡು ಐಕ್ ಸಂಜೆ ಆಯಿನ್ ಕೋಡೆ ರಾತ್ರಿ ಲೈವ್ ಮಲ್ತಿತ್ತಾರ ಕೋಡೆ ಮಲ್ತಿತ್ತು ಬಕ ನೆಟ್ವರ್ಕ್ ಇತ್ತು ಬಂದ ಬೇಗ ಉಂದು ಮಲ್ತೆ ಎಂಡ್ ಮಲ್ತೆ ನೆಟ್ವರ್ಕ್ ಸರಿ ಇತ್ತು ಕೋಡೆ 25 ಜರತೆ ಸಿಂಪಲ್ ಬಾಯ್ ನಮಸ್ತೆ ಪನೊಂದುಲ್ಲೇರ್ ಕಿರಣ್ ಕುಮಾರ್ ಕಿರಣ್ ಬ್ರೋ ಈರು ಹೊಲ್ಪದಾರು ಇರ್ನ ಊರು ಯಾರ ಐಡಲ್ಲಿರುವವರು ಕಮೆಂಟ್ಸ್ ಹಾಕಿ ಒಂದು ಲೈಕಿಗೊಂದು ಲೈವಿಗೊಂದು ಲೈಕ್ ಕೊಡಿ ಎನ್ನ MG ಮುಗಿದಿತ್ತಂಡ ಏ ಅಕ್ಕ ಅಂದೆ ರೂಪಕ್ಕನ ಲೈವ್ ಇತ್ತನ ಅರ್ನ ಲೈವ್ ಕೊಂಚ ಪೋದು ಬತ್ತಿತ್ತೆ ರಾತ್ರಿ ಇತ್ತು ಅನ್ಲಿಮಿಟೆಡ್ MG ಉಂಡತೆ ಅವು ಪಡ್ನತ್ತೇರು ಯಾನ್ ಅರೆನ ಲೈವ್ಗೆಲ್ಲ ಪೋತುಚ್ಚಿ ಅಂದಿತ್ತೆ ಅನ್ಲಿಮಿಟೆಡ್ GB ಉಂಡತೆ ಅವು ಅತ್ತೆ ಪಾಡ್ ನೀರು ಪ್ರಕೃತಿ ನಿಮ್ಮ ಮಾರ್ನಿಂಗ್ ಆಫ್ಟರ್ ಈವ್ನಿಂಗ್ ಆ್ಯಂಡ್ ನೈಟ್ ಅದಕ್ಕೆ ಸಂಜೆಯಾಗಿದೆ ಏನನ್ನು ಕೇಂದಿರಾರ್ ಏರಿಯಾ ಸಿಂಪಲ್ ಬಾಯ್ ಎನ್ನ ಜಿಯೋ ಉಂಡಲ್ಲ ಇಟ್ಲ ಉಂಡತೆ ಅನ್ಲಿಮಿಟೆಡ್ 1 ರೂಪಾಯಿ ഇത് ഇതെന്തായാലും എന്ത് ചെയ്യും ഞാൻ ലാസ്റ്റ് എണ്ണ കൊന്ത പോയി ఒక 2 ಮಲ್ತೆ ಏತ್ ರೀಚಾರ್ಜ್ ಮಲ್ಪರೆ ಅವು ಮುನ್ನ ತೈವಾನ ಅಂದ ಅವಕ್ಕೆ ಅನ್ಲಿಮಿಟೆಡ್ 2 MG ಮುಟ್ಟ ತಿಕ್ಕೊಂಡು 2 GB ಮುಟ್ಟ 350 360 ತಗೊಂಡು ಗೊತ್ತು ಚಂಕ ಇಂಥ ಕ್ಷಣ ನೆನೆದರೆ ತನ್ನಡ ತನಿ ಇದೀನಿ ಪ್ರೀತಿಯ ನರ್ತನ ಎನ್ನೆಲ್ಲ 2 GB ವೈಟೆಡ್ ಇತ್ತಿದ್ರೆ ಬೇಗ ಮುಗಿಯುಂಡು ಅದು ಇನ್ನು ವರ್ಷ ಹೋಯ್ತು ಅಂಚಿಂಡ ವರ್ಷ ಕಪ್ಪೋಡು ಕಿರಣ್ ಬ್ರೋ ಪೋಯಿರಾ ದೊಂಬು ಅಂದ ಇತ್ತೆ ದೊಂಬು ಎಕಡೆ ಇತ್ತನ ಬರ್ಸಕೇನಿ జన్మకి ఎక్కడు ఇచ్చాండి ఎక్కడ ಒಂಜಿ ಬಂಡ 12 ಗಂಟೆ ದಂಚಿ ಬತ್ತೀನಿ ಬರ್ಸ ಅಂತೆ ಬತ್ತನ್ ಪೋಣು జన్మకి బత్తి బక్క ఉన్నాన నానిదిన ಆತದಿನನಿ ನೀಯೋಡವ ನಮರ ಬೆನಿ ಮೋಡ ಇತ್ತಾನೆ ಮಲ್ಪ ವರ್ಷನೇ ಬೈದೆ ದೊಂಬಲ ವರ್ಷಲ್ಲ ಅಡ್ಲ ಇತ್ತಾನೆ ಮಾತಾ ಪೋಯರ್ ಮಾತಾ ಬರ್ಪೇರ್ ಪೋಪೇರ್ ಅದು ಸಾಂಡೇರ್ನಾ ಇನಿ ಉಂಡೆ ಲೈವ್ ಇರ್ನ
ಇಂಚಿನ ಕರೆ ಕೊತ್ತುಂಡು ಮಾರೆ ದೊಂಬುದು ಬಟ್ಟೆ ಇಜ್ಜಿನ ನಾವುಡು ನುಪ್ಪಾತನ ದೊಂಬು ಬಂಡು ಭಯಂಕರ ಉಂಡು ದೊಂಬು ಗಂಟೆಗೆ ಮಲ್ಪೋಡು ಗಂಟೆಗೆ ಮಲ್ಪಲೆ ದಿಕ್ಕಿಲಿಡು ಉಂಡು ನುಪ್ಪು ಓಕೆ ಇಂದ ಗೇಮರ್ನ ಪ್ರೀತಿ ಅಕ್ಕ ಲೈವ್ ಮುಗಿದು ಜಾನ್ ಮತ್ತೆ ಅಜ್ಜಿ ನೆನೆದರೆ ತನ್ನಣ ತನಿ ಅರೆ ನನ್ನ ಲೈವ್ ವೈರಲ್ ನನ್ನ ಲೈವ್ ವೈರಲ್ ಮಸ್ತ್ ಜನ ಬರ್ಪಿರತ್ತೆ ಚಿನ್ನಮದ ಗಿಣದಿ ಹಸಿರಿನ ಒಡದಿ ನೆನೆದರೆ ಚಿನ್ನ ಯಾರದು ಹೈಡಲ್ಲಿ ಕಮೆಂಟ್ಸ್ ಹಾಕಿ ಏರವು ಹೈಡೆಡ್ ಒಪ್ಪನು ಕಮೆಂಟ್ಸ್ ಪಾಡ್ಲೆ ನೋಡು ನೋಡು ಹೃದಯದ ಮಾತು ಒಲವೇ ಅರಳುವ ಹೂವುಗಳು ಆಲಿಸಿರಿ SR Logs welcome to the live like done okay thank you ande manasa ande anna inna dati kajipu ನನ್ನ ಅವರು ಅಂದೆ ಆತಿಜೆ ಬೆಲೆ ಹಸಿರಿನ ಹೊರಗೆ ಈರನಾಡು ಎನ್ನಾಡು ಎನ್ಕ ಮೀನ್ ಫ್ರೈ ಎಟ್ಟಿ ಫ್ರೈ ಪಕ್ಕ ಸಾರು ಎನ್ನಾದು ಲೈವ್ಗೆ ಬರ್ತೀನಿ ನಾನು ಇರ ಟಿಫಿನ್ ಕಂದಿನೇ ಅತ್ತೆ ಇಲ್ಲಡೆ ಕೂತು ಉಣ್ಪಿನಿ ಕಂಗಳು ಹಿಂದೆಂದ ಕನದಾಸ ಬಂದ ಲೋಕಕ್ಕೆ ನನ್ನನ್ನ ನೀಸಲಿದೆ ಈ ಕೋಳಿ ರಕ್ಷಾ ಎಂಕ್ ಕೋಳಿ ರಕ್ಷಾ ಉಂಡು ಎಲ್ಲಾಡು ಕೋಪಣೆ ಹಾಯ್
ಈಗ ರಿಕ್ಷಾ ಉಂಡೆ ಇಲ್ಲಡೆ ಪೋಪುನ ಇಲ್ಲಾಗ ಬರ್ತೆ. ಓಕೆ ಒಂದೊಂದುಲ್ಲ ಮುಂದೆ ಇಲ್ಲಾಗ ಬರ್ತಾರೆ. ರಿಕ್ಷಾ ಉಂಡೇಡ ನಾನು ಅನ್ಸ್ ಮಾಡ್ಕೊಳತೆ. ಇಜ್ಜಿ ಅಂದ ಟೈಲರ್ ಯಾಮರ ಬದಿರ್ತದೆ ಲೈವ್ ಡಪ್ಪ ತುಯ್ಯ ಇರ ಪೊಲೊಂದಿತ್ತ ತುಯ್ಯ ತುಯ್ಯ ಲೇಡೀಸ್ ಜೆಂಟ್ಸೆ ಪೊಲ್ಲೋನು ಇರ ಒಲ್ಪಾಂಡೆ ಇರ್ನ ಇಲ್ಲ ಅಣ್ಣ ರಡ್ಲ ಓಕೆ ಒಲ್ಪ ಇಲ್ಲ ಇರ್ನ ಜಿ ಜಿಂದೆ ಜಿ ಜಿಂದೆ ಬಾನನ್ನ ಜೊತೆಗೆ ಮೋಡ ಬಿದ್ರೆ ಟಟಕಿನ ಮೊಟ್ಟ ಅಂದೆ ಮೋಡ ಬಿದ್ರೆ ಅಂಡತೆ ಸಿರ್ತಾಡಿ ಓಕೆ ಸಿರ್ತಾಡಿಕ್ಕೆ ಎಂದೆ ಪುದರ್ ಪುದರ್ಗೆ ಎಂದ 10 കിലോമീറ്റർ ഉണ്ട്. ആ ഓക്കെ ನಾರಾವಿ ರೋಡ್ ಓಕೆ ಸಪೋರ್ಟ್ SR ಲಾಕ್ಸ್ ಅನ್ನೆ ఈయన కుదరదు అదే అన్న సపోర్ట్ చంద్రశేఖర్ ఓకే ఎస్ SR ಟೈಲರ್ ಶಾಪ್ ಪುದರ್ ಓಕೆ SR ಪಂಡ ದಾತಿ ಎಸ್ ಪಂಡ ಈತ ಪುದರ್ ಆರ್ ಪಂಡ ಸಾಯಿರಾಜ್ ಓಕೆ ಪೊಲ್ಲಾರೆ ಬರ್ಪುಣಿ ಮಸ್ತ್ ಮಗನ ಪುದರ್ ಓಕೆ ಅಂದೆ ಜಾಸ್ತಿ ಬರ್ಪಿ ನಾವು ಲೇಡೀಸೇ ಜನ್ಸೆ ಮಾತಂದ ಹೇಳುವೆ ಪಾರಸಕ್ಕೆ ಬಹುವರಾಸ ಕ್ರೀಡೆಯಾಡವ
ಇತ್ತೆ ಒಂತೆ ಕಡಿಮೆ ನನ್ನ ಬರ್ಪುಂಡು ಅಂದಿತ್ತೆ ದಾಲ ಫಂಕ್ಷನ್ ಇತ್ತಿದ ನನ್ನ ನೆಕ್ಸ್ಟ್ ಮಂತ್ ಸ್ಟಾರ್ಟ್ ಆವ ಫಂಕ್ಷನ್ ಪರ ಜನ ತಿಕ್ಕುಜಿ ಜನ ತಿಕ್ಕುಜೇವೆ ಜನನೇ ತಿಕ್ಕುಜತೆ ಮೈನಿಗೆ ಮನ್ನಿಗೆ ಅಲಂಕಾರುಣಿ ಕನನಿಗೆ ಭಯಭಕ್ತಿ ಸಗಿಲ ನೋಡಿ ಮೈನಿಗೆ ಮನ್ನಿಗೆ ಜನದೀದ ಅಸಲು ಆಪುಜಿ ಇತ್ತೆ ಅಂದ್ ಜನದೀದ ಅಸಲು ಆಪುಜಿ ನಮ್ಮನೆ ಮಲ್ಪೋಡು ನಮ್ಮನೆಗೆ ಒಂದು ಮಲ್ಪೋಡು ಓಕೆ ಬಾಯ್ ಓಕೆ ಥ್ಯಾಂಕ್ಸ್ ಇನ್ನು ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಮೈನಿಗೆ ಮಲ್ಲಿಗೆ ಅಂಗಡಿಗೆ ಬೈದೆ ಅಂಗಡಿ ಬಾಡಿಗೆ ಸಲ ಸಪೋರ್ಟ್ ಇರಲಿಲ್ಲ ಹಾಂ ನಿನಗೆ ಮಲ್ಲಿಗೆ ಅಲಂಕಾರುಣಿ ಕನನಿಗೆ ಭಯಭಕ್ತಿ ಇದು ದಾದಿ ಕೆಲಸ ಎಂದಾಲು ಇಜ್ಜಿ ನಿಲ್ಲಡಿ ಒಮ್ಮಿಕ್ಕಾರು ನಿಂಗೆ ದಾದಿ ಕೆಲಸ ಇಜ್ಜಿ
जन्मों की भक्ति भक्ता हाथ दीन देवी भ्रमराम्बिनी जन्मों की भक्ति भक्ता हाथ दीन भ्रमराम्बिनी देवी भ्रमराम्बिनी కన్నవాళ్ళ కొన్నిటికి పోనవాళ్ళ కొన్నిరిచి ఆడలా తుదినటో సగిపో పీన కష్టలేన దేవి భ్రమరాంబి जन्मों की भक्ति हाथ दीन भ्रमराम्बिनी देवी भ्रमराम्बिनी जिंदे बनन्न ಜೊತೆಗೆ ಹಾಡು ನಿನ್ನ ಹಾಡು ಜಿಂದಗಿ ಚೆಲ್ಲಿ ಬನನ್ನ ಜೊತೆಗೆ ಹಾಡು ಹಲ್ಲೊಮ್ಮೆ ಸಿಗುತ್ತೆ ಇನ್ನೊಮ್ಮೆ ಸಿಗುತ್ತೆ ಬಾಲಕಿ ಸವಿಗಾನ ಬೆಳ್ಳಿ ಮೋಡಗೆ ಜಿಂದೆಗೆ ಬಾನನ ಜೊತೆಗೆ ಮಣ್ಣಿ ಮಣ್ಣಿಂಚುನಿ ಜನ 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 ಊರ ಬಾರ ಕೆಂಪಾಯ ಬಂದ ತಂಪಾಯ ವಿನವಿದೆ ಇದರ ಇತರೆಷ್ಟು ಚಿನ್ನ ಚಿನ್ನ
ರೇ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ ಹೊಸ ಬೆಳಕೊಂದು ಹೊಸಲಿಗೆ ಬಂದು ಹಾಯ್ ಸವಿತಾ ಸಿಸ್, ಊಟ ಆಯಿತು, ನಿಮ್ದಾಯ್ತಾ? ವೆಲ್ಕಮ್ ಟು ದ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಊಟಕ್ಕೆ ಏನಿತ್ತು? ಆಯಿತು. ಏನು ಮಾಡಿದ್ರು ಊಟಕ್ಕೆ? ಇತ್ತು ಸ್ಪೆಷಲ್ ಸವಿತಾ ಸಿಸ್? Hi, Disoja sis, Mangalore. Hi sis, good afternoon, good afternoon. ವೆಲ್ಕಮ್ ಟು ದ ಲೈವ್ ಸಿಸ್. ಊಟ ಆಯಿತಾ? ಊಟ ಆಯಿತು ಸಿಸ್, ನಿಮ್ದು ಆಯಿತಾ? ಲೈಕ್ ಡನ್ ಸಿಸ್, ಥ್ಯಾಂಕ್ ಯು. ಲೈಕ್ ಮಾಡಿದೆ, ಓಕೆ ಸಿಸ್. ನಿಮಗೆ ಆಗಿಲ್ವ ಸಿಸ್? ನಮ್ದಾಯ್ತು ಸಿಸ್. ಡಿಸೋಜಕ್ಕ ಇರು ತುಳುಪಾತಿರ್ವರತೆ ನನ್ನ ಒಂದು ರೀಲ್ಸಲ್ಲಿ ಲೈಕ್ ಮಾಡಿ. ಓಕೆ, ಮಾಡ್ತೇನೆ ಸವಿತಾ ಸಿಸ್. ಡಿಸೋಜಕ್ಕ ಇರು ಕುಡ್ಲದಾರತೆ ಇಟ್ಲ ಓರ್ಲು ಪಾಂಡವರು. ಹಾಂ, ದಾದೆ ಕಜಿಪು ಎಗ್ಟಿ ಫ್ರೈ ಬಕ್ಕ ಸಾರು. ನನಗೆ ಗಿಫ್ಟ್ ಕೊಡೋದನ್ನು ನಾನು ಕೊಡ್ತೀನಿ ಗಿಫ್ಟ್. ಓಕೆ ಆ್ಯಂಡ್ ಇರಗದಾದೆ ಕಜಿಪಕ್ಕ ಡಿಸೋಜಕ್ಕ.
ಗೊಂಬೆ ಹಿಡಿದೈತೆ ಮತ್ತೆ ಹಿಡಿದೈತೆ ರಾಜಕುಮಾರ. ಇಂಕ್ ಚಿಕನ್ ಸುಕ್ಕ ಬೊಕ ದಾಲ್ ಸಾರಕ್ಕ ಅಂದರೆ ನಿಮ್ಮದು ಏನು ಸ್ಪೆಷಲ್ ಊಟಕ್ಕೆ? ನಮಗೆ ಎಟ್ಟಿ ಫ್ರೈ ಮತ್ತು ಸಾರ್ ಸಿಸ್ಟರ್. ನಿಮಗೇನಿತ್ತು ಸ್ಪೆಷಲ್ ಸವಿತಾ ಸಿಸ್? ದಿಸು ಜಾಕ ಬರ್ಸ ಮೀನು ಬತ್ತನೆ ಅಲ್ಪ ಕುಡ್ಲಾಡತ್ತೆ ಉಪ್ಪುನು. ಸವಿತಾ ಸಿಸ್ ನಿಮಗೇನು ಸ್ಪೆಷಲ್ ಮಾಡಿದ್ರಿ ಊಟಕ್ಕೆ? ಹೌದಾ, ಸೋಪ್ ಸಾರು ಪಲ್ಯ ಹಾಗಲಕಾಯಿ. ಓಕೆ, ಸೊಪ್ಪು ಸಾರು ಪಲ್ಯ ಹಾಗಲಕಾಯಿಯ. ಫಿಶ್ ಫ್ರೈ. ಹೌದಾ ಸಿಸ್, ಹೌದಾ ಸಿಸ್. ಮತ್ತು ವಿಶೇಷ ಸವಿತಾ ಸಿಸ್, ನೀವೇನು ವರ್ಕ್ ಮಾಡ್ತಾ ಇದ್ದೀರಾ ಸವಿತಾ ಸಿಸ್? ಯಾನ್ ಮ್ಯಾಂಗ್ಳೂರು ಬಟ್ ದುಬೈಡ್ ಉಳ್ಳೆ ಅಕ್ಕ ಬರ್ಸ ಜೋರು ಬೈದಂಡು ಹಸ್ಬೆಂಡ್ ವಿಡಿಯೋ ಕಡಕೊಡ್ತೀರು ಅಂದು ಬರ್ಸ ಜೋರು ಬೈದಿತ್ತನು. ಇದು ದುಬೈಡ್ ಒಪ್ಪನೆ ದಿಸೋಜಾಕ. ನೋ ಹೌಸ್ ವೈಫ್. ಓಕೆ, ನೀವು ಹೌಸ್ ವೈಫ್ ಅಂದಕ್ಕ. ಈರು ಮ್ಯಾಂಗ್ಳೂಡೆ ಏನು ಮ್ಯಾಂಗ್ಳೂಡೆ ಮನಸ್ಸಾಂಡಿನ ದಾತಿ ಕಚ್ಚಿపోతే ಅಕ್ಕ ದುಬೈ. ಏತು ಟೈಮ್ ಆಂಡ್ ದುಬೈಗೆ ಹೋದಿರಿ? ನಾನು ಕಾರ್ಕೊಂಬರಿತೀರಿ ಇಂದ ಬ್ಯಾಂಗ್ಳೂರಿನಲ್ಲಿ. ಓ ಸವಿತಾ ಸಿಸ್, ನೀವು ಕೂಡ ಬ್ಯಾಂಗ್ಳೂರಲ್ಲಿ ಇರೋದಾ? ಏತು ಟೈಮ್ ಆಂಡ್ ದಿಸೋಜಾಕಬೋದು ದುಬೈಗೆ ಈಗ ಬರಿಯರವರೆಗೂ? ನಿಚ್ಚಿ ಮನಸ್ಸಿನ ಆವುದು 4 ವರ್ಷ ನಂದೆ ಈಗ ಬರಿಯರಿದ್ದವರೆಗೂ ಕುಡ್ಲಾಗ. ಓಕೆ ಸಿಸ್ಟರ್, ಊಟ ಮಾಡಬೇಕು. ಓಕೆ ಸಿಸ್ಟರ್, ಬಾಯ್. ಥ್ಯಾಂಕ್ ಯು ನನ್ನ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ಜುಲೈ ಬರ್ತೀನಿ ಅಕ್ಕ ಅಂದೆ. ಜುಲೈ ಬರ್ತೀನಿ. 4 ವರ್ಷ ಆಯ್ಬೋದು. ಅಲ್ಪ ಇಂಚೊಂಡಿತ್ತೆ ವೆದರ್ ದುಬೈಡೆ.
ಮುಲ್ಪ ತುಂಬು ಜಾಸ್ತಿ ಸೆಕೆ ಪಿದೈ ಪೋಯರಿ ಕಾಪುಜಿ ಅಕ್ಕ ಅಂದೆ ಪಿದೈ ಪೋರೆ ಆಪುಜಿ ಮುಲ್ಪ ಅಂಚನೆ ಇತ್ತಿನಿ ಎಕ್ಕಡೊಂತೆ ವರ್ಷ ಬತ್ತಿನ ಚೂರು ತಂಪಾಣ್ ದಾದಿ ವರ್ಕ್ ಮಲ್ತೊಂದುಲ್ಲಾರ್ದು ಬೈಡೀರ್ ಇದು ಲೈವ್ ಮಲ್ಪೋರೆ ಡಿಸೋಜ ಸೀಸ್ 25 ಗಂಟೆದ ಲೈವ್ ನಾನು ಬೇಬಿ ಕೇರಿಂಗ್ ಡ್ಯೂಟಿ ಅಕ್ಕ ಅಂದೆ ಎಂಚಾಪನ್ ದುಬೈ ಎಡ್ಡೆನೆ ಊರು ಎಡ್ಡೆನೆ ಏನ ಲೈವ್ ಕಾಂಡೆ 9:30 ಈವ್ನಿಂಗ್ 5:30 ನೈಟ್ 11 ಗಂಟೆ ಉಂಡಕ್ಕ ಓಕೆ ಓವನಲ ಒಂಜಿ ಲೈವ್ ಓವನಲ ಒಂಜಿ ಟೈಮಿಗೆ ಬರ್ತೆ ಲೈವ್ ನೀರ್ನ ಅವೆಸಿ ಅವೇ ಅಕ್ಕ ನಮ್ಮ ಊರ್ದಾಕಲ ವರ ಊರ್ಲ ದಾಖಲ ವಾ ಊರ್ಲ ಇಜ್ಜಕ್ಕ ನಮ್ಮ ಊರ್ದಲಕ್ಕ ವಾ ಊರ್ಲ ಇಜ್ಜ ಅಂದ ಒಂಜಿ ಕರೆಕ್ಟ್ ನಮ್ಮ ಊರ್ದಲಕ್ಕ ಊರ್ಲ ಇಜ್ಜ ನಮ್ಮ ಊರೇ ನಮಕ್ ಬೆಸ್ಟ್ ಓಕೆ ಅಕ್ಕ ಇತ್ತೆ ಫ್ರೀ ಏರಿಯಾಗಿತ್ತ ಈ ಟೈಮ್ ಡಿಸೋಜ ಅಕ್ಕಾಗ ಊರುಡು ಅಲ್ಪ ಉಪ್ಪು ನೀರ್ನ ಇಲ್ಲದೆ ಕುಡ್ಲಾಡು ಒಲ್ಪ ಅಂಡೀರ್ನ ಅವರು ಫ್ರೀಜ್ ಅಕ್ಕ ಅಡಿಗೆ ಮಲ್ತೊಂದುಲ್ಲೆ ಅಂದೆ ದಾದಿ ಮಲ್ತೊಂದುಲ್ಲ ಅಡಿಗೆ ದಾದಿ ಸ್ಪೆಷಲ್ ಇನಿ ಎಣ್ಣೆ ಇಲ್ಲ ಮಿಜಾರು ಮೂಡ ಅಂದೆ ಮಿಜಾರು ಮೂಡಬಿದ್ರೆ ನೈ ಸರಿ ಗೊತ್ತಾ ಚಿಕನ್ ಸುಕ್ಕ ಚಿಕನ್ ಆತಂಜೇರ್ನ ಚಿಕನ್ ಸುಕ್ಕ ಮಲ್ತೊಂದುಲ್ಲಾರ ಮೀನು ತಿಕ್ಕು ಸ್ವಲ್ಪ ನಮ್ಮ ಊರ್ದಲಕ ಮೀನು ತಿಕ್ಕೊಂಡೆ ಅತ್ತ ಮತ್ತೆ
ಮಲ್ತೊಂದುಲ್ಲೆ ಅಂದೆ ಅಂಚನೆ ಎಂಕುಲು ಬರಡ ಅಂದು ಮನಸ್ಸು ಅತೆ ಚಿಕನ್ ಸುಕ್ಕ ಅತೆ ಚಿಕನ್ ಸುಕ್ಕಲ ಅಲ್ಲ ಉಂಡೆ ಎಂಕುಲು ಬರೋಡ ಅಂದು ಮನಸ್ಸೊಂದು ಬರ್ಕನ ಅತೆ ದಿಸೋಜಿ ಅಕ್ಕ ಇದು ಏತು ಸಮಯ ಉಂಡು ವೈಟ್ ಸ್ಟಾರ್ಟ್ ಮಂತ್ ಯಾನ್ ಒಂಜಿ 8 ಮಂತ್ ಆಂಡಾನು ಬಲೆ 8 ಮಂತ್ ಆಂಡೆ ಇರ್ನ ಏತು ಟೈಮ್ ಆಂಡೆ ಅಕ್ಕ ದಿಸೋಜಿ ಅಕ್ಕ ಇರು ವೈಟ್ ಇದು ಸ್ಟಾರ್ಟ್ ಮಂತನ ಲೈವ್ ಮಲ್ಪರೆ ಇತ್ತ ಒಂಜಿ ತಿಂಗಳು ಸ್ಟಾರ್ಟ್ ಮಲ್ತಿನ ಹತ್ರ ಲೈವ್ ಮಲ್ತೊಂದು ಇತ್ತಿಜ್ಜಿ ಆತೊಂದು ಇತ್ತಿಜ್ಜಿ ಇತ್ತೆ ಮಲ್ಪುಗಂದಾಂಡು ಇರ್ನ ಏತಾತನ ಮೋನ ಆತನೆ ಇನ್ನ 5 ತಿಂಗಳ ಅಂಡಕ್ಕ ಅಂದೆ 5 ತಿಂಗಳ ಅಂಡೆ ಮೋನ ಅಂಡೆ ಏತ್ ಸಬ್ಬಾತ WHG ಮೋನೋ ಒಲ್ತು ಆಪಿನಕ್ಕ ಅಂದಿಗೆ ಒಂಜಿ ಬಾರಿ ಬಂಗಾತ ವ್ಯೂಸ್ ಲಚ್ಚಿ ಇತ್ತೆ ಬಾರಿ ಬಂಗಾತ ಉಂಡು ಇತ್ತೆ ಅಂತ ಸ್ಟಾರ್ಟ್ ಮಾಡ್ತೀನತೆ ಅಲ್ಲ ಆತು ಇಂಟ್ರೆಸ್ಟ್ ಇತ್ತಿಜ್ಜಿ ಒಂಜಿ ತಿಂಗಳು ಸ್ಟಾರ್ಟ್ ಮಾಡ್ತೀನಿ ಸರಿ ಆಯ್ಕೆ ಒಂದು ಮಾಡ್ತಾರೆ 924 ಸಬ್ ಆತನೆ ಎನ್ನ 525 530 ಆತಿ ನಾನು ಸಬ್ ಶಾರ್ಟ್ ಪೋಪುಂಡೆ ಶಾರ್ಟ್ ಪಾಡ್ನ ಶಾರ್ಟ್ ರಿವ್ಯೂಸ್ ಆಪ್ನೆ ಇಜ್ಜಿ ಶಾರ್ಟ್ಲ ವೀಡಿಯೋಲ ದಾಲ ಇಜ್ಜಿ ಅಂದೆ ಶಾರ್ಟ್ ಆನೆಲ್ಲ ಒಂದೆ ಪೋಪುಂಡು ವಿಡಿಯೋ ಪೋಪಿನಿ ಇಜ್ಜಿ ವಿಡಿಯೋ ಉರ್ಚಿ ತೋಜುಂಡು ಶಾರ್ಟೇ ಪಾಡ್ಗ ತೋಜುಂಡು ನನ್ನ ಕತೆ ಜುಲೈ ಅಲ್ಪ ರಜೆ ತಿಕ್ಕೊನೆ ಜೋಕ್ಲೆ ಬರ ಶಾಲೆಗೆ ಈ ಆ ಟೈಮ್ ಬರ್ಪಿನತೆ
ಜೋಗಿ ನಾನು ಬಂಡಿಯ ಮಿಂಚು ಕಣ್ಣು ಕತ್ತಿಯ ಮಿಂಚು ಬಳಿಗೆ ಬಿದ್ದಗನಿ ആടെ വ്യൂസ് ആടെ ആപ്പുജി എന്നെ പോയിട്ടിട്ട് ಅಂದೆ ಅವೆಂಚ ರಜೆ ಜುಲೈಡ್ ಇತ್ತೆ ಶಾರ್ಟ್ದ ವ್ಯೂಸ್ಲ ಆ್ಯಡ್ ಆಪುಜಿತಿ ಎಂಕನಲ್ಲ ಆ್ಯಡ ಒಂದು ಇಜ್ಜಿ ತೂಡಿ ನಾಪುನೊಂದು ಇತ್ತೆ ಲೈವ್ ಮಲ್ಪುನ ಲಾಸ್ಟಿಗೆ ವಾಚ್ ಅವರ್ ಬರೊಂದಿತ್ತು ಇತ್ತೆ ಅವಲ ಇಜ್ಜತಿ ಇತ್ತು ಚಾಟ್ ರೇಟ್ ಮಾತ್ರ ಬರ್ಪಿನತಿ ಟೋಟಲ್ ಚಾಟ್ ರೇಟ್ ಅನ್ನು ಇಂಚಿನಂದೆ ಗೊತ್ತಾಗ್ಜೈತ ತುಂಬ ವಾಚ್ ಅವರ್ ಈತಂದು ಕೊರ ತೋಚ್ಪವನಿತ್ತು ಇತ್ತು ಅವು ತೋಚ್ಪವನೇ ಇಜ್ಜಿ ಮುಂದೆ ಹೇಳದೈತೆ ಮತ್ತೆ ಹೇಳದೈತೆ ನೀರಾಗ ಕುಮಾರ ಸಾಧನ ಖಾಲಿ ಬ್ಲೂಟೂತ್ ಮಾತ್ರ ಉಂಡು ಅಂದು ಬರ್ಪುಜಿ WH ಅಂದು WH ಬರ್ಪುಜಿತ್ತೆ ದಾದಂದು ಗೊತ್ತಾಡ್ಜಿ ಒಂಜಿ ಹೊಸ ಹೊಸ ಸಿಸ್ಟಮ್ ಬರೋದು ಉಂಡು ವೈಟ್ ದಾದಂದು ಗೊತ್ತಾಡ್ಜಿ ಒರಡ ಸಬ್ದ ಲೀಸ್ಟ್ ತೋಚ್ಪಂಡು ಒರಡ ಸಬ್ದ ಲೀಸ್ಟ್ ತೋಚ್ಪಂಡು ಮೊರನೆರಡು ದಿನ ಸಬ್ದ ಲೀಸ್ಟ್ ತೋಚ್ಪಂಡು ಇಷ್ಟ ಕೂಡ ತೋಚ್ಪಂಡು ಜನ್ಮದ ಗೆಳತಿ ಉಸಿರಿನ ಹೊಡತಿ ಬೆರೆತರೆ ಅಂದಕ್ಕ ಲಾಸ್ಟಿಗೆ ವೈಟಿನೇ ಉಪ್ಪುಣ ಅಂದ ಉಪ್ಪುಣ ಇಜ್ಜ ಇಂಚಿನಂದು ಗೊತ್ತಾಗ್ಸಿ ದಾದಂದು ಲಾಸ್ಟಿಗೆ ಇದು ಡೈಲಿ ವಿಡಿಯೋಸ್ ಪಾಡುವಾರಾ ಬಾನಲ್ಲಿ ನೀನೇ ಭುವಿಯೊಂದು ನೀನೇ ಲೈವ್ ಮಲ್ಪೆ ವಾರಾಗ 2 ವಿಡಿಯೋ ಪಾಡುವೆ ಅಂದೆ ಲೈವ್ ಇರು ಮೂಜಿ ಟೈಮ್ ಮಲ್ಪೋರತೆ ತುಂಬ ಬರೋದಿತ್ತು ನತೆ ವಾಚ್ ಅವರ್ WH ದುಂಬು ಲೈವ್ ಮಲ್ತೊಂದಿದ್ದಾರೆ ಅಪ್ಪಾಗ ಇತ್ತೇನೆ ದಾದನ ಆತನು ಏಪ್ರಿಲ್ 1 ಸ್ಟಾರ್ಟ್ ಆದ ನಂಚ ಹಾಂ ಬರೋಂದಿತ್ತುಂಡಕ್ಕ
ಅಕ್ಕ ಅಂದವೇ ತುಂಬ ಬರೋಂದಿತ್ತು ನಿತ್ಯ ಇಂಚಿನಾಗ ಆತ ನಾನು ಯಾನೇನು ಎಣ್ಣೆ ಬರ್ಪುಜ ಅಂದು ಪೂರೆಲ್ಲ ಅವೇ ಪನ್ಪಿನಿತ್ತೆ ವಾಚ ಯಾರದು ಹೈಡಲ್ಲಿರುವವರು ಕಮೆಂಟ್ಸ್ ಹಾಕಿ ಹೈಡೆಡ್ ಪುಚ್ಚಿ ಕಮೆಂಟ್ಸ್ ಪಾಡ್ಲಿ ಅಕ್ಕ ಕೆಲವರಿಗೆ ಯಾಪನ WH ಬರೋಂದಿಚ್ಚಿಗೆ ಏಪ್ರಿಲ್ ಬರೋಂದು ಅಂದು ಎಂಕ್ಲೆಗ್ಲ ಎಂಕ್ಲ ಅಂಚನೆ ಏಪ್ರಿಲ್ ಬರೋಂದಿಚ್ಚಿ ಏಪ್ರಿಲ್ ಸ್ಟಾರ್ಟ್ ಆಯ್ನದಿಂಚಾನೆ ಅಕ್ಲೆ ಗೊತ್ತುಜ್ಜಿ ಎಂಕ್ ಯಾ ಮುರದಿಂಚಾನೆ ಅವೇ ಮುರದಿಂಚಿ ಪಕ್ಕನೆ ಸಿಸ್ಟಮ್ ಚೇಂಜ್ ಆಯ್ನು ಓಕೆ ಅಕ್ಕ ಬಾಯ್ ಓಕೆ ಬಾಯ್ ಥ್ಯಾಂಕ್ ಯು ಎನ್ನ ಲೈವ್ಗೆ ಬರ್ತೀನಿ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ವನಸ್ ಮಲ್ಪರುಂಡಾ ಓಕೆ ಬಾಯ್ ವನಸ್ ಮಲ್ಪಲೆ ಬಾಯ್ ಅಕ್ಕ ಓಕೆ ಬಾಯ್ ಥ್ಯಾಂಕ್ಸ್ ಬರ್ತೀನಿ ಕವೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಬಂದಳ್ಳೋಡೆ ಬಂದನ ನೋಡೆ ಮಂದಿರದೋಳು ಬಂದಳ್ಳೋಡೆ ಬಂದನ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮಿ ಬಂದಳು ನೋಡೆ ಚಾಂಡೆ
ಉಸಿರಿನ ಹಳದಿ ಹಾಸ್ಟೆಲ್ ಒಂದೇ ಒಂದು ಸಾರಿ ಕಣ್ಮುಂದೆ ಬಾರೆ ಕಣ್ಣ ತುಂಬ ನಿನ್ನ